ಒಂಜಿ ಕೆಜಿ ಕಬಾಬು ಈತ್ ಕಬಾಬ್ ಇತ್ತೇವೆ ಒಂಜಿ ಕೊಡ್ತುಗು ಖಾಲಿ ನಾನು ತೂಚನು ಹಂದಿನ ಏತ್ ತಿಂತೀನಿ ಮಾರಶ ನಾಲ್ ದಿನ ಅವು ಹಾಳ ಪೂಜಾ ಒಕ್ಕಡೆ ದಕ್ಕೊಡವು ಸಿ ಬೊರ್ಚಿ ಅವಳ ಮಸಾಲೆ ಬಾಡ್ದಿತ್ತು ನಿನ್ ಚಾಂಡ ಮಲ್ಲೆ ಜಾಣ ಮಸಾಲ ದೇ ಇಲ್ಲೇ ಇಷ್ಟದ ಅಂದೆ ಮಲೆ ತೋಲೆ ಬಿಚ್ಚೆ ನಾಲೆಜ್ ಬೆಸರ ಬೆಜನು ನಾಲೆಜ್ ನಾ ಮುಟ್ಟಿ ಅಮ್ಮ ನಾಲೆಜ್ ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಿಗಳ ಸ್ವಾಗತ ಇನಿ ಹೆಮ್ಮಕ್ಕ ನಾಡೆ ಬೈದೆ ಹೆಮ್ಮಕ್ಕ ಬಿದಡೊಂದುಲ್ಲೇರು ಬಾರಿ ಶೋಕುಡು ಕಟ್ಟು ಮಲ್ಪರ ಬಂಡೆ ರಾತ್ ಬಿದೋಡು ಇರ್ಗ್ಯಾರೆ ನಾಚಿಗೆ ನೀ ಸುಬ್ರಹ್ಮಣ್ಯ ದೇವಸ್ಥಾನ ಕೊಂಚ ಪೋದು ಬಾರೋಡು ಡಿಸೈಡ್ ಮಲ್ದ ಯಾಲ್ಲ ಹೇಮಕ್ಕಲ್ಲ ಸ್ವಲ್ಪ ಏರ ಸ್ವಾಮೀಜಿ ಬರ್ಪೇರಿಗೆ ಅಂಚದು ಅರ್ನ ಭಟ್ರತೆಯೇ ಆಯ್ತಾ ನಾವು ಅಲ್ತ ಸಾಂತೂರ್ದ ದೇವಸ್ಥಾನದ ಆಡಳಿತ ಮಂಡಳಿದ ಅಧ್ಯಕ್ಷರು ಪಂಡ ಏನು ತೂಪಿನಾರು ಭಟ್ರು ಅಲ್ತ ಹೇಮಕ್ಕನ ದನಿ ಸೊ ಅಂಚದು ಆರು ಬರ್ರೆ ಬಂದಿತ್ತೇರು ಸೊ ಎಂಚ ಇಂಕಲು ಪೋಂದುಲ್ಲ ಇನ್ನು ಒಂಚೂರು ಬರ್ಸ ಕಮ್ಮಿ ಪಂಡ ಕಮ್ಮಿಂದತ್ತು ಮೋಡ ಉಂಡು ಬಟ್ ಬರ್ಸ ಇಜ್ಜಿ ಕಾಂಡಿಡ್ದಿಂಚ ಲಕ್ಕಿನಿಡ್ದಿಂಚ ಅಂಚದಿತ್ತೆ ಪಿದಾಡ್ದ ಕಣೆ ಅಂದಾಲ ತಿಂತಿಜಿ ಗಹನಿಗೆ ಮ್ಯಾಗಿ ಎತ್ಕೊ ಮ್ಯಾಗಿ ಮಲ್ತೆ ಅಂಚ ತೂಡಿತೆ ಅಣ್ಣ ಹೇಮ ಅಳು ಬಂದಾಳು ಬಿಂಕದ ಸಿಂಗಾರಿ ಒರ ಪಿದೈ ಬಲೆ ಮಾರೆ ಗಂಟೆ ಆತನು ಒರ್ಮ ಗಂಟೆ ಅಂಡ್ ಒರ್ಮ ಗಂಟೆ ಪಂಡದು ಒರ್ಮ ಇರುವನ್ ವ್ಯಾವ್ ಸೂಪರ್ ಅತಿ ಮಾತೆರ್ಲಕ್ಕೇನು ಇರ್ನ ಓನ್ ಅಂಗಡಿ ಅಂದು ಅಂದು ಅಂದ ಆ ಪಾರ್ಟ್ನರ್ ಅಂದು ಹೇಮಕ್ಕನಲ್ಲ ಒಂಜಿ ಸೈಡ್ ಅಂಗಡಿ ಅದೇ ಮಾತೆರ್ಲ ಬಲ್ಲೆ ಆಫರ್ ಕೊರ್ಪೇರು ಡಿಸ್ಕೌಂಟ್ ಆಫರ್ ಅತ್ತಿ ಡಿಸ್ಕೌಂಟ್ ಅದೇ ಆಫರ್ ದೀಪಾವಳಿ ಇಡು ಇರ್ ಆಫರ್ ಇತ್ತೆ ಕೊರ್ನಾವಾ ಡಿಸ್ಕೌಂಟ್ ವಾವ್ ಬಲ್ಲೆ ಬಲ್ಲೆ ಆಫರ್ಲೊಂಡಿಗೆ ಡಿಸ್ಕೌಂಟ್ಲೊಂಡಿಗೆ ರಡ್ಡಲೊಂಡಿಗೆ ರೆಡಿ ಹೋಗೋಣ ಉನ್ನೇನ ತೊಟ್ಟೆ ಪಡ ತಮಿಳ್ವಾ ಕೊಡೆಂಡು ಈ ರೈಕೋಡ್ ಬತ್ತುಂದಾರ ಇರ್ಲಕ್ಕ ಮುರಂದಲಕ್ಕ ಹಿಂಗೆ ಚಂಡ್ಯಾರೆ ಮನಸ್ಸಿಜ್ಜಿ ಇರ್ಲಕ್ಕ ಬೊಕ್ಕ ಹಿಂಗೆ ನಾಗರ ಪಂಚಮಿ ಬಾರಂಡು ಮರ್ಯಾರ ಎಲ್ಲಂಜಿ ಹೆಂಗೆಲ್ಲಂಜಿ ನಾಗರ ಪಂಚಮಿ ಬಾರಂಡು ಜರ ಹತ್ತನ ವಾರಾಬ್ಜಿ ತೂಡು ರೈನ್ಕೋಟ್ ಬತ್ತೊಲ್ಲೆ ಒಂಜಾಂಡ್ಲ ಸೇಫ್ಟಿ ಬತ್ತೊಲ್ನೆ ಒಂಜಿರ ಬತ್ತೊಂದು ಜರ ರಡ್ಲುಂಡ ಒಂಜಿ ಬತ್ತೊಂದು ಏನಂಚ ಈ ವೆರಿ ಗುಡ್ ಡೆಸ್ಟಿನಿ ರೀಚ್ ಆಯ ಬಟ್ಟೆನ ಕಾರ್ ಮಾತ್ರ ತೋಜು ಬೈದಿರ ಅಂದಲ್ಲ ಕಾರ್ ಬೈತೀನಿ ಜಾರು ಜತ ಉಂತಾವಲಿ ಮಾರ್ಯಾರೆ ಪೂಲಿ ಗಾಡಿ ತುದುನು ಇರ್ನೊಂಜಿ ಗಾಡಿಗೆ ಜಾಗ ಜಪಡೇನಾ ವೆಯ್ಟ್ ಜಪ್ಪ ಎಸ್ ಪುಲ್ ಆ್ಯಕ್ಚುಲಿ ನಮ್ಮಲ್ಪ ಬಂದಾಗ ಮುಂಗುಲಿ ಕಡತ್ತನು ವಿಷಯ ತಿಂಡಿ ಉಂಡ ಅಂದು
ಯಾಲ್ಲ ತಿಂತಿಜ ಹೇಮಕ್ಕಲ್ಲ ತಿಂತಿಜ ಅಂಚದ ಮುಂಗುಲಿ ಒಂಜಿ ತಿಕ್ಕಿನೆಟ್ ಒಂಚೂರು ದಾದನ್ಲ ಒಂಜಿ ಪಾಸಿಟಿವ್ ಉಂಡು ಮೈಂಡೆಡ್. ಚಿನ್ನಕ್ಕಳು ಆಲ್ರೆಡಿ ಬರ್ತಿದ್ದೆ ಇದ್ದಾಡೊಂದಿಲ್ಲೇರು ಇಂಕಲ್ಲ ಇದ್ದೇ ಬರ್ತೀನಿ ಒಟ್ಟಿಗೆ ಎಂಡೇರು ಬಂದಾಗನೇ ಮಸ್ತ್ ಬೇಗ ಬರ್ತಾರೆ. ಸೊ ತಲುಪಲ್ಲೇರು ನಾಗ ದೇವರ ನೈಟೆ ಆ್ಯಕ್ಚುಲಿ ಯಾರು ನೆತ್ತಾರು ಮಂಚಕ್ಕಲ್ಲದಾರು ನಮ್ಮಲ್ಪ ಸಾಯಿ ಮುಖ್ಯ ಪ್ರಾಣ ದೇವಸ್ಥಾನ ಉಂಟು ಅಲ್ಲಿ ಆಯ್ತಾರು ಸ್ವಾಮೀಜಿ ಓಕೆ ಇಂಗ್ಲ ಹೋಟೆಲ್ ದುರ್ಗಪ್ರಿಯ ನೆಕ್ ಪಾರ್ಸಲ್ಗೆ ತಂದ ಬತ್ತ ಅಂಗಡಿ ಪೋ ತಿಂತೀನಿ ಚೂರು ಬರ್ಸ ಚಂಡಿ ಎಂಗುಲು ಜಸ್ಟ್ ಚೂರು ಮಿಸ್ ಆತ ನಮ್ಮ ಹೋಟೆಲ್ ಉಂತಿದ್ದಿನ ಪಾಸ್ ಹೋಟೆಲ್ ನಮ್ಮ ಪಾರ್ಸಲ್ಗೆ ತಂದಿನ ಪಾಸ್ ತುಗೆ ಹೇಮಕ್ಕನ ಅವಸ್ಥೆ ಅರೆ ಶಾಲ್ ಬರ ಪಾಡ್ದಾರ ಹೆಲ್ಮೆಟ್ ಬರ ಒಂದು ಮಲ್ತದ ಚಂಡಿ ಆತಿದ್ವಿ ಅದಾ ಹಾಂ ಬರ್ಸ ಜೋರು ಬಾರ ಒರೆಸಿ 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 ಇರ್ನ ಓನತಿ ಬೇತೊಂದು ದಾಲ ದೇತದ್ದು ಬಾಡೋಲಿ ಪ್ಯಾಂಟ್ ಅಂಗಿ ಒಟ್ರೆ ಗೊತ್ತುಂಡ ಅಲ್ಲೇ ಇಗ್ಲಿಗೆ ಪೂರ ವ್ಯವಸ್ಥೆ ಪೂರ ಉಂಡಲೆ ಕುಂಟಾಜಿಡ್ರೆ ಬಲ್ಲು ತಿಂಡಿ ತಿಂಡಿ ಬೈದನ್ನ ನಮ್ಮ ಏನಬ್ರ ಬತ್ತೊಂದು ಬೈದ ತುಷ್ಪವ ಏನಯ್ಯ ಓಪನ್ ಮಾಡಿ ಇಂಚಿನಯ್ಯ ಬರ್ಸ ಶೇ ಫುಲ್ಲು ಚಂಡಿ ಆತ ಅಕ್ಕ. ಓ ಗಾಳಿ ಬರ್ಸದ ಫುಲ್ಲು ಗಾಳಿ ಬರ್ಸ ಎಂತದು ಅದು ಬನ್ಸ್ ಇಷ್ಟು ಸಾರು ಕಟ್ಟಿಬಿಟ್ಟು ಇರಾಗ ಸಾರು ಇಷ್ಟತ ಮಧ್ಯಾಹ್ನದ ಅಲ್ಲಿ ಇಲ್ಲಿ ಮಧ್ಯಾಹ್ನ ಸಾರು ಕಾಣೋದು. ಹಾಂ ಅವು ಏನಪ್ಪ ನಮ್ಮದು ಪೂರಿ. ಓ ಹೆಂಗೆ ಇಷ್ಟೈತಿ ಪೂರಿ ವಡೆ ವಡೆ ಎಂತ ಬನ್ಸ ಬೇಡವಾ ಬನ್ಸ ನಿನಗೆ? ಹಾಂ ವಡೆ ಬೇಡ ನನಗೆ. ನನಗೆ ಬಾ ಒಂದು ಹಾಪುಣು ಅವು ಬಂಜು ಬೇರ್ಲಕ್ಕ ಹಾಪುಣು. ಓಕೆ ಏತು ಕೊಡ್ತೀರಿ ಅಂತ ರಡ್ ಕೊಡ್ತೀನಿ ಪೂರಿಗಲ ವಡೆಕ್ಕಲ ವಡೆಕ್ಕಲ ಕೊಡ್ತೀನಿ. ನಮಸ್ತೆ ಕೋಡಿದ್ದೀನಿ ವ್ಲಾಗ್ ಕಂಟಿನ್ಯೂ ಮಾಡ್ತಂದ್ರೆ ಈಗ ಸಂಡೇದ ವ್ಲಾಗ್ ಗಂಟೆ ಆಯ್ತದೆ 2:15 ಕಾಲ್ಕಮ್ಮಿ ಮೂಜ ಒಂದು ಬತ್ತಾನೆ ಎಂಕುಲಿತ್ತು ದೂರ ಬಿದ್ದಾಡೋದಿಲ್ಲ ಪಂಡ ಆಯ್ತುಲೇ ಬೋರ್ಶಾಲೆ ಬ್ಯಾಟ್ ಬಾಲ್ ಬತ್ತೊಂದು ಬಿದ್ದಾಡ್ದೆ ಯಾನು ಬ್ಲೂಟೂತ್ ಬತ್ತೊಂದು ಬಿದ್ದಾಡ್ದೆ ಅದೇ ಪಂಡ ಎಂಕ್ಲೆ ಎಲ್ಲ ಅಂಜಿ ಆಟಿದೊಂಜಿ ಕೂಟುಂಡು ಆಟಿಡೊಂಜಿ ದಿನ. ಸೊ ಐಕೋಸ್ಕರ ಡ್ಯಾನ್ಸ್ ಕಲ್ಪರೆ ಪೋಂದುಲ್ಲ ಬೋರ್ಡ್ ಶಾಲೆಡ್. ಸೊ ಇನ್ನೊಂದು ಚೂರು ಬೊಲಿ ಕಿರಿತ್ತನ ಗಹ ನಂಚಂದ ತಿರ್ತು ಬೋಂಡ ಯಾನಂತೂ ಪೆಜ್ಜದ ಕೊರವಯ್ಯ ಫಸ್ಟ್ ಟೈಮ್ ಅನ್ಪಿನಿ. ಹಾಂ ಡೀಸೆಂಟ್ ಅದು ಪತ್ತೊಂಬು ಬೊರ್ಚಿ ಬ್ಯಾಟ್ ಬಾಲ್ ಬಂದಾಗಲ್ಲ ಪತ್ತೊಂದು ಬೈದೆ ಇತ್ತಲ್ಪ ಪೇಂಟೆಡ್ ಎಂಚ ಪತ್ತೊಂಪೇನೆ ಹೆಂಗೆ ಗೊತ್ತುಜಿ ತೂಡು ಹಂಡ ಪೇಂಟೆ ಮಿಟ್ಟ ಪೋಡಿ ಚಿನ್ನ ಮೂಲ ಬೋರ್ಡ್ ಶಾಲೆ ಮೂಲು ಚರ್ಚ್ದೈಟೆ ಗಾನ ಸ್ಕೂಲ್ದೈಟೆ ಫೋನ್ ಮಲ್ಪೋಡು. ಇನ್ನೊಂದು ಚೂರು ಬೊಲಿಕಿರಿತ್ತು ನಂಚದು ಕುಂಟು ಒಂಜಿ ಅರ್ಧ ಬಸಿ ನುಂಗುಂಡು ಖುಷಿ ಅಂಡೆ ಬೊಕ್ಕ ಹೆಂಗುಲ್ ತುಲೆ ಸೇಫ್ಟಿ ಮಲ್ದಿಜ ದಾಲ ಪತ್ತೊಂದಿಜ ಕೊಡೆಲ ಪತ್ತೊಂದಿಜ ಬರ್ಸ ಬತ್ತನ ಚಂಡಿ ಅಲ್ಲಗ ಅಲ್ಲ ಕೊಡೆ ನಾಡಿ ಹೆಂಗೆ ತಿಕ್ಕಿಜಿ ಕೊಡೆ ನಾಡಿ ತಿಕ್ಕಿಜಿ. ಓಕೆ ಮಧ್ಯಾಹ್ನ ಕೊಡೆದ ತಿತ್ತಿದ ಕಚಿಪಿತ್ತ ನೈಟ್ ಉಂಡ ಬಯ್ಯಾಗ ಕಬಾಬಗೆ ಮ್ಯಾನೇಜ್ ಮಲ್ತಿದ್ದು ಬೈದೆ ಟೊಮೆಟೊ ಸಾರು ಮಲ್ದೆ ಬಣ್ಣ ಬಯ್ಯಾಗ ಒಂಚೂರು ಲೇಟ್ ಅಂಡ ಬಂದಾಗ ಆಪಂದು ಬತ್ತಿಯ ಕುದಸಿನ ಆಪುಂಡು ಆ ಡ್ಯಾನ್ಸ್ ಪಂಡ ಎಂಗುಲು ಅಪರೂಪ ಮಲ್ಪುನದೆ ಡ್ಯಾನ್ಸ್ ಮಸ್ತ್ ಸ್ಟಾರ್ಟಿಂಗ್ ಹೊರನೆ ಮಲ್ಪುನಾಗ ಕೈ ಕರ್ಪುರ ಪೇನ್ ಆಪುಂಡು ಇದಕ್ಕೆ ಬತ್ತಿಯೊಕ್ಕದ ಆಲ ತೀರುಜಿ ಏಕೋಸ್ಕರನ ಅಡಿಗೆ ಪುರ ಮಲ್ತಿದೆ ಬೈದೆ ಕಾಯ್ಪುನ ಮಾತ್ರ ಬೆಲೆ. ಓಕೆ ಪುಯ್ ಅತ್ತಿಗೆ ಬರ್ಪೆ ಬಂತೀರು ಚಿಕ್ಕಮ್ಮ ಬರ್ಪೆ ಬಂತೀರು ಮೊಕ್ಕ
2 ಜನ ಮೆಂಬರ್ಸ್ ನಮ್ಮ ಮಂಡಳಿದ ಬರ್ಪೆ ಬಂತೀರು ಐಟು ಒಂಜಿ ಮೆಂಬರ್ಸ್ ಬರ್ಪುಜೇರು ಅಕ್ಲ ತುಳು ಪರ್ಬ ಒಂದುಂಡು ಅಂಚು ಐಕೋಸ್ಕರ ಓಕೆ ಪೋಯ್ ತೂಕ ಏನು ಪ್ರಾಪುಂಡು ಪಂಡು ಆ್ಯಕ್ಚುಲಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಬೋರ್ಡ್ ಸ್ಕೂಲ್ ನಿತ್ತನು ಬೊಕ್ಕ ಅತ್ತಿಗೆ ಪಂಡೇರು ಇಲ್ಲಲ್ಲೇ ಮಲ್ಪುಗ ಇನ್ನೊಂದು ದಿನ ಬೊಕ್ಕ ನೆಕ್ಸ್ಟ್ ಮಲ್ಪು ನಾನ್ಕ ನಮ್ಮ ಬೋರ್ಡ್ ಶಾಲೆ ಪೋಯಿ ಪಂಡು ಸೊ ಒಂಚ ಅದಿತ್ತೆ ಅತ್ತಿಗೆನ ಇಲ್ಲಲ್ಲೇ ಮಲ್ತೊಂದುಲ್ಲ ಪ್ರಾಕ್ಟೀಸ್ ಓಕೆ ಗಂಟೆ ಅದನ್ನು ಬರುಂಬ ಇತ್ತೆ ಅತ್ತಿಗೆ ನಾನು ಬರ್ತೀನಿ ಸೊ ಅಪ್ಪ ಡ್ಯಾನ್ಸ್ ಪೂರ ಪ್ರಾಕ್ಟೀಸ್ ಆದ ಒಂಚೂರು ಪಾತೆ ಅದು ಕುಲಿಯ ಏನು ಹಸ್ಬೆಂಡ್ ಬನ್ನೇಟ ವೆಯ್ಟ್ ಮಾಡ್ತಾ ಸೊ ಇತ್ತೆ ನಾನು ಕಬಾಬ್ ಕೈಕೊಡು ಸೊ ಪನ್ಪಿನಿ ಅಂದ್ರೆ ಈತ್ 1 kg ಕಬಾಬು ಈತ್ ಕಬಾಬ್ ಇತ್ತೆ ಒಂಜಿ ಪುರ್ತುಗು ಖಾಲಿ ಅವಡು ಈತ್ ಕಬಾಬು ಒಡೆ ಖಾಲಿ ಅಪ್ಪನ ಗೊತ್ತುಜಿ ಎಲ್ಲ ಸೋಮವಾರ ಸೊ ನಾಗರ ಪಂಚಮಿ ಎಲ್ಲ ಮಲ್ಪುಲ ಕೆಜ್ಜಿ ಎಲ್ಲ ಮಂಗಳವಾರ ನಾಗರ ಪಂಚಮಿ ಸೊ ತಿಂಪುಲಕನೇ ಇಜ್ಜಿ ಸೊ ಇತ್ತೆ ಈ ಒಂಜಿ ಪೂರ್ತುಗು ಈತ್ ಕಬಾಬ್ ಖಾಲಿ ಮಲ್ಪುನು ಎಂಚ ಖಾಲಿ ಮಲ್ಪುನೆ ಮಂಡೆ ಬೆಚ್ಚಾತನು ಯಾನ್ ಮಂದಿನಿ ಬೆಚ್ಚ ಬೆಚ್ಚ ಕಾಯ್ತಿಲಕನೆ ತಿನ್ಕ ಬಂದ ದಾಯಪಂಡ ಅಪಗ ಏತ್ಲ ಪೋಪುನು ಒನ ಸಾಯಿ ಬೊಕ್ಕ ಪೋಪು ಜೇಕೋಸ್ಕರ ಬೊಕ್ಕ ಯಾನ್ ಪೋನಗನೆ ಟೊಮೆಟೊ ಸಾರು ಮಲ್ತಿನ ಇಟ್ಟ ಅಂಡು ಗಂಟೆ ಆಯ್ತು ಒರಂಬ ಇಂಕಲ್ ಬನ್ನ ಹೆಂಗ್ ಗೊತ್ತುಂಡು ಅಡೆ ಪೋಂಡ್ ಅತ್ತಿಗೆ ನೆನಪೋಂಡು ಅಂಗ್ಲಿದ್ದು ಪಕ್ಕ ತಿದವರ್ರೆ ಅಜ್ಜಿ ರಪ್ಪ ಕಾಯ್ಪುಗ ಅಬ್ಬಿ ಹಾಕಿ ಎಳ್ಳು ಮಾಡೋಡ ಎಳ್ಳುಲ ಒಂಚೂರು ಬೇವ್ರೆಡ್ಡೆ ಇಜ್ಜಿ ಶ ಬೊಚ್ಚುಡು ಎಳ್ಳು ಮತ್ತೆ ಎಣ್ಣೆ ಇತ್ತೆ ಒಬ್ಬೇಪು ಮುರಣಿ ಮೀನು ಕೈ ಇರ್ತದೆ ನಮಕ್ ಅವಳು ಎಣ್ಣೆ ಒಂಚೂರು ದೆತ್ತಿತ್ತೆ ಅವು ಇತ್ತೆ ಅವು ಸನ್ಫ್ಲವರ ಮುರಣಿ ಗೆತ್ತಿತೀನಿ ಎಣ್ಣೆ ಮಿತ್ತಡು ಯಾನು ಗೆತ್ತೀನಿ ಮುರಣಿ ಎಣ್ಣೆ ಅವು ಸನ್ಫ್ಲವರ್ ಅದ ಅದು ಪಾಮ್ ಆಯಿಲ್ ಹೆಂಗ ಅವಳು ನಿತ್ತು ಇದು ಅವಳು ಅಲ್ಪ ಉಂಟು ಓಲು ಮುಂದೆ ಎಲ್ಲ ಇದು ಸೊ ಕಾಯ್ಪುಗ ಅವಳು ಎಣ್ಣೆ ಯಾವ ಇಜ್ಜಿ ಯಾವ ಜೆಣ್ಣೆ ಗೀತೆ ಮುರಣಿ ಕೈತಿದ್ದೇನಾ ಎಣ್ಣೆ ಸೊ ನಿಕ್ಕೆ ಎಣ್ಣೆ ಈ ಪಾಡೊಂದಿಲ್ಲ ಎಂದು ದೀತಿನ ಅಂದಿತ್ತೆ ಗೊತ್ತುಜ್ಜಿ ಪಾಮ್ ಆಯಿಲ್ ಸನ್ಫ್ಲವರ್ ಅಂದು ಈ ತೆಂಗಿಲ್ ಫಸ್ಟ್ ಬನಾಲಿ ಡೇತಿರ ಸನ್ಫ್ಲವರ್ ಗಂದು ಪಾಮ್ ಆಯಿಲ್ ಅಂದು ಗೊತ್ತುಜ್ಜಿ ಇಂತೆ ತೂಕ ದಾದಾಪುಣ ಕಾಯ್ತು ನಾನು ಹಾಂ ಮುರೆ ಹಾಕುಡ ಅವೇ ನಾನು ತೋಚನು ಸಂದಿನಕ್ಕೆ ಏತು ತಿಂತೀನಿ ಮಾರಶ ವರ್ಷ 4 ದಿನ ಅವು ಹಾಳ ಪೂಜಾ ಒಕ್ಕಡೆ ದಕ್ಕೊಡವು ಸಿ ಬೊರ್ಚಿ ಅವಳ ಮಸಾಲೆ ಬಾಡ್ದಿತ್ತು ನೀನು ಚಾಂಡ ಮಲ್ಲೆ ಜಾಣ ಅರ್ಜೆಂಟ್ ಅದ ಮಾರ್ಯಾರೆ ನಾನು ಆಲಿದ ಪುಷ್ಪರ ಹಿರೇಗೆ ಹಿರಿದಿನ ಬರ್ವಂತಾರೆ ಈಗ ನಾನು ಈ ಕಡೆ ದಕ್ಕದು ಇಂಚಿನ ಹಾಂ ಈಜಿ ಮಲ್ದಿಜಿ ಓಕೆ ಒಂದು ಬೆಚ್ಚಾಂಡೆ ಆಡ್ಗ ಹಾಂ दाने ಯಾವಳು ಹಾಂ ಹಮಿಶು ತೂತ್ ಬಲೆ ನೇ ಕುಂದು ಆಯ್ ಜಾನ್ ಪೊಡಿ ಆಯ್ ಜಾನ್ ಮಾರ ಪೊಡಿ ಅಂದಾನ बोल बोल तुम मारे ನಾವು ಕೋಡೆದ ರೀಲ್ಸ್ ಉಂಟದೆ ಅవి ನಾನು ಇನ್ಸ್ಟಾಗ್ರಾಮ್ನ ಅಪ್ಲೋಡ್ ಮಾಡಿದೆ ನಾವು ಸರಿ ಹಾಕಿದ್ದಿ ಇನ್ಸ್ಟಾಗ್ರಾಮ್ದಲ್ಲಿ ನಾನೊಂದು ಕಮ್ಮಿ ಫಾಲೋವರ್ಸ್ ಅತ್ತೆ ಸೊ ಅಂಚ ಐಕ್ ಅಪ್ಲೋಡ್ ಮಾಡಿದೆ ಯೂಟ್ಯೂಬ್ ಅಪ್ಲೋಡ್ ಮಾಡಿದ್ದಿ ಹೆಂಗೆ ಗೆಡ್ಡಲ್ಲ ಪೂಜೆ ಮಲ್ತಾರೆ ನಾನು ಫಸ್ಟ್ ವೀಡಿಯೋ ಮಲ್ತದ್ದು ಫಸ್ಟ್ ಎನ್ನ ಅಕ್ಕನ ಮಗಳೇ ಕಡಪುಣ್ಣಿ ಚುಮ್ಮಿನ ಅಕ್ಕ ಕಡಪುಣ್ಣಿ ಆಲ್ ಬಂಡೋಲು ಕೇಂಡ ಯಾನಲ್ಡ ವೀಡಿಯೋ ಸರಿ ಆತ ನಾನು ಅಲ್ಲಿ ಬೊಚ್ಚು ಬಂಡಲ್ ಬಾಡ್ ನೈಕ್ ಯಾನ ಇನ್ಸ್ಟಾಗ್ರಾಮ್ನ 500 ಫಾಲೋವರ್ಸ್ ಅತ್ತೆ ಅದಕ್ಕೋಸ್ಕರ ನೈಕ್ ಬಾಡಿಯೆ ಬಂಡ ಅಯ್ಯ ಕೊಂಚ ಪಾಡೋಡು ಮಂದಿನಿಗೆ ಮಾತ್ರ ಬನ್ನಿ ಎಡ್ಡೆ ಹತ್ರ ನಂದು ಬಣ್ಣತ್ಯಾನೆ ಹೌದಾ ಮಸಾಲೆ ಆಯ್ತದಾ ಹಾಂ ಕಮ್ಮಿ ಆಗತ್ತಾ ನಾನು ರೆಡ್ ಪ್ಯಾಕೆಟ್ ಪುಡಿ ಬಡ್ಬೇಕು ನೀರು ಜಾಸ್ತಿ ಇದ್ದಿದ್ದಿ ನೀರು ಡ್ರೈ ಮಾಡ್ತಿದ್ದೆ ಬಡ್ಡಿ ನಾನು ಹೌದಾ ಬಾ
ಹಾಂ ಬೇಗ ಬಲ ಇಲ್ಲಿ ಮೂಲೆ ತಿಂತೀನಮ್ಮ ಬೆಚ್ಚ ಬೆಚ್ಚ ಮಂದಿ ಅಪ್ಪ ಕಾಂಡೆ ಬರೆಯಜ್ಜಿ ಓದರೆಂಡು ಕಾಂಡೆ ಪ್ಲೀಸ್ ಪ್ಲೀಸ್ ಇತ್ತೆ ಕಣ್ಣ ಮುಲ್ಕುಲೊಂದು ಬರೀಲಿ ಮುಲ್ಪ ಕುಲೊಂದು ಬರೀಲಿ ಪ್ಲೀಸ್ ಕಣ್ಣು ಪೋ ಕಣ್ಣ ಪುಲ್ಲಮ್ಮ ತನ್ನಿ ರಪ್ಪ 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 ಬರೀಲಿ ರಪ್ಪ ಪುಲು ಆಪುಂಡು ಪೋ ಕಣ್ಣ ಪೋ ಗುಡ್ಡು ಗುಡ್ಡೆ ಗ್ರೇಟ್ ಅಂತ ಗುಡ್ಡೆ ಗ್ರೇಟ್ ಬನ್ಪರ್ ಹಾಂ ಏನ ಅಂದೈಕೆ ಬರಲ್ಲ ಕನಪು ಕಾಂಡೆ ಓದರೆಂಡು ಪಂಚುಯಾಲಿಟಿ ಪೂರ ಸ್ಪೆಲ್ಲಿಂಗ್ ಉಂಡು ಓದರೆ ಅಂದು ಬೊಗೈನ ಅಂದಿಯಾ ಎಲ್ಲ ಎಕ್ಸಾಮ್ ಕನಪು ಇಲ್ಲಿ 27 ಎಲ್ಲ 28 ಸ್ಕೂಲಾಗೆ ಇಂಗ್ಲೀಷ್ ನೋಡ್ಸುಡು ಯಾವುದು ಬೇಜ ತಗ ಅಲ್ಲ ಮಾಸನೆ ಹಿಂದೆ ಪತ್ತಿಜ್ಜತ ಸ್ವಲ್ಪ ಕಲರ್ ಇಜ್ಜತ ಹಂಗಾಗಿ ಕರೆಕ್ಟ್ ಹೇಗೆ ಖಾಲಿ ಮಾಡುವುದ ಹೇಗೆ ಅಪ್ಪೆ ಆಪು ಜೌದಿಯರೇ ಹಂಚತ್ತ ಅವು ಅಯ್ಯೆ 1 kg ಚಿಕನ್ ಏರು ಖಾಲಿ ಮಾಡ್ಕೊನು ಅರ್ಧ kg ಕಮ್ಮಿ ಈ ಮಧ್ಯಾಹ್ನ ಹಂದು ಕೊಡ್ತು ಅರ್ಧ ಆತು ಅವು ಓರಿ ಉಂಡತ ಈ ಕ್ಯಾನ್ ಬಿಟ್ಟು ಅರ್ಧ kg ಕೈಟ್ ಮಾಡಿದ್ರೆ ಓರಿ ಉಂಟ ಒಂತೆ ಮಾಡ್ಬೋದು ಮಿಕ್ಸ್ ಮಾಡ್ತಾರೆ ಗೊತ್ತಿದೆ ಯಾವ ಹಿಂಗಿತ್ತಲೆ ಅವು ಐಡಿಯಾ ಎಲ್ಲಿ ಆಡತ್ತ ಪೀಸಲ ಎಲ್ಲಿ ಆಡ ಹಾಕೊಡೋದಲ್ಲ ಕಾಕನ್ ಹಾಂ ಗಾನ್ ಬಾಡಿ ಎಲ್ಲಿ ಆತನ ಪೀಸ್ ಹಂಚದು ಕುಲ್ಗ ಕುಲ್ಗ ತಿನ್ಗ ತಿನ್ನುವ ಯಾವೊಮ್ಮೆ ಬೆಚ್ಚತೆಯೇ ಮೆಲ್ಲ ತಿನ್ನಿ ಬಾಯಿಗೆ ತಿದ್ಲ ಅಂತ ಬೆಚ್ಚವನು ಮಾತ್ರ ಮೆಲ್ಲ ತಿನ್ನ ಬಟ್ಲು ರಾತ್ರಿ ಕಾಣಿಸಲ್ಲ ಇಷ್ಟದ ಹಂಗೆ ಬಲೆ ತೊಲೆ ಬೆಚ್ಚ ನಾಲೆಜ್ ನಾಲೆಜ್ ನಾ ಹುಟ್ಟಿಗೆ ಬಾರ್ಲಿ ಟೇಸ್ಟ್ ಉಂಡತ ಮಸಾಲ ಮೊದಲು ಬಟ್ಲು ಚೆನ್ನಾಗಿದೆಯೋಡ ಇಲ್ಲ ಪಾಚರು ನೆಚ್ಚಿನ ನಾಯಿದ ಬೊಚ್ಚಿನ ಪಾಡು ಬರ್ತದ ಕೈಪುಲೆ ಪಣ ನಾಯಿ ಬಾಳಣ್ಣ ಕಾಲು ತಿಂದಿರ್ತ ಹಾಂ ಜಾಯ್ಗಮ್ಮ ಉಳ್ಳೊಡಿಗೆ ಏಕಲ್ಲ ಬೆದ್ವೆಜ್ ಸಾಂಬಳದೆ ನಮ್ಮ ಕೇತ್ರ ತಿಂದ್ರೆ ಹಾಕು ಸೌಲೆ ಇಲ್ಲಪ್ಪ ಒಣಸಾಯಿ ಬೊಕ್ಕ ಇಟ್ಟು ಹಾಕು ನೀರು ಇಲ್ಲ ಹೇಗೆ ಆಯಿಲ್ ಸೇಮ್ ಅನ್ನದ ಆಯಿಲ್ ಸೇಮ್ ಅಂತ ಬಚಾವ್ ಎಲ್ಲಿಂದ ಪೀಸ ಅಂದ
ಓಕೆ ಹೊರತ ಖಾಲಿ ಅಂಡ ಚಂದ್ರ ಅಡ್ನೇ ಸಲಿತ ಅಯ್ಯೋ ಅಡ್ನೇ ಸಲಿತ ಅಡ್ನೇ ಸಲಿತ ಇಟ್ಟು ಮಾಸನಿ ಅದಾ ಮಾಸದನೆ ಗುಡ್ಲಿ ಎಡ್ಡೆ ಆಯ್ಗಲ್ಲ ಅವಲ್ಲ ಏನಲ್ಲ ಖಾಲಿ ಒಬ್ಬತ್ತಲ್ಲ ಬಕ ಅವನ ಪೀಸ್ ಒನ ಸಿಕ್ಕ ಪಡು ಅಂದ ಏ ತುಂಗೆ ಮಾರ ಈದ್ ಪೀಸ್ ಉಂಡು ತುಲೆ ಈದ್ ಪೀಸ್ ಒಣಸು ಇಂತ ಖಾಲಿ ಮನ್ಬೋದು ಹಣ್ಣು ಕೊಂಚ ರೆಡ್ ಕೊರ್ಕತ್ತ ಹೆಡ್ಡೆದ ಪೀಸ್ ಮಾಸದ ಪೀಸ್ ಬೆಚ್ಚು ಉಂಡು ಮಾರ ಓಕೆ ಈ ತೂರಿ ಉಂಡು ನನ್ನ ಲಾಸ್ಟ್ದ ಕಾಯ್ಕೊಂಡು ಲೇರು ಎಂಟು ಬುಡಿ ಉಂಡು ಮಾರೆ ಜಾಸ್ತಿ ತಿಂದರೆ ಬುಜ್ಜಿ ಯಾನು ಒಂಜಿ ರೆಡ್ ತಿನ್ನಕ್ಕನೆ ನೀರು ಬನ್ನಿ ಬಂಜಿ ಗಟ್ಟಿ ಹಣ್ಣು ಇದನ್ನು ಹೀರೆಕಾಯಿ ಮಲ್ಬೋದು ಹೀರೆಕಾಯಿ ಮಲ್ಬೋದು ಓಕೆ ನಾನು ಕಬಾಬ್ ಕೈತದು ಒಣಸ್ ಮಲ್ಪುನು ಈ ಬ್ಲಾಗ್ ಏನು ಮಲ್ತೊಂದಿಲ್ಲ ಎಲ್ಲ ನೀವು ಕೊಡಿದ ರೀಲ್ಸ್ ಟೂ ಜನ ಹೋದು ಇನ್ಸ್ಟಾಗ್ರಾಮ್ ಟೂಲಿ ಚೆಕ್ ಮಾಡ್ಕೊಳ್ಳಿ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ಸ್ ಬಂದು ಪ್ಲೀಸ್ ಆಯ್ನಾಗ ಹೋದು ಫಾಲೋ ಮಾಡ್ಕೊಳ್ಳಿ ದಾಲ ಒಂದು ಬಂಗೈಜಿ ಮೂಲ ಎಂಚಿನ ಒಂದು ಚಾನಲ್ದ ನೇಮ್ ಉಂಡು ಅಲ್ಪಲ ಏನು ಅಂಚನೆ ಬಾಡ್ದೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ಸ್ ಬಂದು ಮಾತೆಲ್ಲ ಕೂದು ಸಪೋರ್ಟ್ ಮಾಡ್ಕೊಳ್ಳಿ ಈ ಬ್ಲಾಗ್ ನಾನು ಹೆಣ್ಣು ಮಾಡ್ತಂದಿಲ್ಲ ಇಂಥ ಈ ಎಲ್ಲಿ ಬ್ಲಾಗ್ ಇಷ್ಟ ಒಂದು ಲೈಕ್ ಕೊಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ.